ಇಜ್ಜಿ ವಂಡರ್ ಆಂಡ ಮೂಜಿ ತಕ್ಕನ ಎಣ್ಣೆಗೆ ತೊನ್ನಗ ಎಂಕ್ ಅರ್ಥ ಆಪುಜಿ ಎಣ್ಣೆದ ಉಸುರುಟು ಎಣ್ಣೆ ಬುಲ್ಲೆಗೆ ತೊಂದು ಸಾರಿ ಉಂದೇನು ಪಡಿಯರಿ ಬತ್ತೊಂಡು ಪಡಿಯರಿ ಬತ್ತೊಂದು ಐಡ್ ಬೊಕ್ಕ ಎಣ್ಣೆ ಬುಲ್ಲೆಗೆ ತೊನಾಗ ಆ ಒಂಜಿ ಅಡ್ಡ ಮುಡುತ್ತನೆ ಗೆತ್ತಕಂಡು ಉಲಾಯ್ತು ಪೂರ ಆಟದ ಎಸದಲ್ಕ ಜರಿತ ಮತ ತೊಂದು ರೆಡಿ ಆದ ಎಂಕ್ ಕುಮಾರೆ ಉಣ್ಣುಂದೆ ಬತ್ತಿಲಕ 10 ಸೇರುದು ಇತ್ತಿನಲ್ಪ ಮುತ್ತು ಒಂದು ದೈವಾರಾಧನೆದ ಕಟ್ಟಡ ಬರ್ಪಿನ ಪಾತೆರ ಮನ್ಪಿನಿ 10 ಇತ್ತಿನಲ್ಪ ಮುತ್ತು 10 ಲೆತ್ತಿನಲ್ಪ ಯಾನುಲ್ಲೆ ಮದಿಪು ದುಂಬು ಮದಿಪು ದುಂಬು ಮಾಯ ಪಿರವು ಇತ್ತ ಎಣ್ಣೆ ಬುಲ್ಲೆ ಎಂಕುಲು ಕೊರ್ಪಿನಿ ಎಣ್ಣೆಗೆ ತೊನ್ನು ಅದಗ ದಯ ಕುಂಬರೋಡು ದರ್ಶನ ಬರ್ಪನ ಅಗತ್ಯ ಅಗತ್ಯ ಇಜ್ಜಿ ಎಂಕುಲು ಲೇಯ್ದಿಜ ಲೆಪ್ಪ ಒಂಜಿ ವೇಳೆ ಲೆಪ್ಪಂದೇನೆ ಬರ್ಪುನು ಒಂದು ಶಬ್ದ ಬರ್ರೆವಲ್ಲಿ ಮದಿಪು ಮೀರಿನ ಮಾಯ ಯಾನತ್ತು ಮದಿಪು ದುಂಬು ಮಾಯ ಪಿರ ಒಂದು ಶಬ್ದಲು ಬರ್ರೆವಲ್ಲಿ ಒಂಜಿ ವೇಳೆ ಆ ಶಬ್ದ ಯಥಾಸ್ಥಿತಿಯಾದ ಸತ್ಯ ಎತ್ತನಂದಾಂಡ ಈ ಪೊರ್ತುಡು ದರ್ಶನ ಬರ್ರೆವಲ್ಲಿ ಅವು ಮಾತ್ರ ಅತ್ತು ಆ ಇಟ್ಟು ಮಂಡೆಗೆ ಹಾಕೊಂಡು ಆ ಪ್ಲೇಟನ್ನು ಆ ಪತ್ತದ ಒಂದು ಮಾತು ಅಗತ್ಯ ಉಂಡ ಮಾತ ಬುಡ್ದು 10 ಜನ ಸೇರ್ದು ಪ್ರಾರ್ಥನೆ ಮಲ್ತು ಕಟ್ಟದಿನ ತೋರಣ ವೈಪುನು ಐಕ್ ಕೈಯೇ ಬಾಡ್ರವಲ್ಲಿ ಎನ್ನ ಲೆಕ್ಕೊಡು ಐಕ್ ಖರ್ಸಲಿಡ್ ಮಾತ್ರ ಧೈರ್ಯ ಕೊರ್ರೆ ಒಂದು ಯಾನ್ ಕಿನ್ನಿಡ್ದಿಂಚಿ ತೂತಿನ ಮಲಮಲ್ಲ ವ್ಯಕ್ತಿಲು ಕಟ್ಟದಿನ ಕೋಲದ ತೂತಿನ ಅಂದ್ ಅಂದ್ ಅಡೆ ಬರ್ಕ ಅಪ ಗಂಡ ಇರ್ ಪನ್ಪುನಿ ಎಣ್ಣೆ ಬುಲ್ಯದ ತೊನ್ನ ಪೊರ್ತುಡು ಈ ದರ್ಶನದ ಅಗತ್ಯ ಅಜ್ಜಿ ಬರ್ರೆಲ್ಲ ಬಲ್ಲಿ ಬರ್ರೆಲ್ಲ ಬಲ್ಲಿ ಅಲ್ಪ ನುಡಿ ಕೊರ್ರೆಲ್ಲ ಬಲ್ಲಿ ಅಜ್ಜಿ ಬೊಕ್ಕ ಕೈ ಭಾಷೆದ ಅವು ಅಪ್ಪ ಅರದಲ ಮಾತ ಪಾರ್ದು ಗಗ್ಗರದ ನಲಿಕೆ ಆನಾಗ ಅದಗ ಜೀಟಿಗೆ ದಿವಣ್ಣಾಗ ಆ ಕೈ ಭಾಷೆ ಮಾತ ಪನ್ಪಾರ್ ಅವು ಉಪ್ಪಾಡು ದುಂಬುರು ದಿಂಚಿ ಇತ್ತನು ಅವು ಎಂಕುಲು ಹತ್ತೊಂದು ಮನ್ಪುಜ ಅಂಡ ಒಂದು ಅಗತ್ಯದ ಅಂತಿನಾಡೆ ಬತ್ತು ಸೇರ್ಪಡೆ ಆ ಮಾತಗಡೆ ಇಟ್ಲೆ ಅಜ್ಜಿ ಮತ್ತೆ ಕೆಲವು ಕಡೆ ಕೆಲವು ಕೆಲವು ಕಡೆ ಟೀನಿಕಲ ಒಂಜಿ ಒಂದು ನಮ್ಮ ದುಂಬದ ಕಾಲದ ಪಿರಾಕದ ಕಾಲದ ಪ್ರಕಾರನೇ ಕಟ್ಟುಕಟ್ಟಲ ಪ್ರಕಾರನೇ ನಡತೊಂದಲ್ಲ ಉಂಟು ಅಲ್ಪ ಇರ್ಪನ್ ಲೆಕ್ಕನೆ ಒಂದು ಎಣ್ಣೆ ಬೂಲಿ ತಂದು ಆಯ್ಬೊಕ್ಕ ಆಯ್ಬೊಕ್ಕ ಅರ್ಧಲ ಪಾಟ್ರೆ ಪೋದು ಮಾತ ಬುಡ್ದು ತೆಮ್ಮರೆ ಬಿಡು ಆ ತೆಂಬರೇನಿಗೆ ತಕ್ಕುನು ಅಂಚಾರ ಬಲ್ಲೆ ತಾವು ತೆಮ್ಮರೆ ಮಣ್ಣಗೆ ಎಂಚಿನ ಅವೇನು ಬೊಟುದು ದೈವದ ಬೀರ ಬನ್ಪಿನ ಅವೊಂಜಿ ಅಕಲಿಗೆ ಅಂಚಿನ ಜೀವನ ಪಡಿಗೋರ್ಪಿನ ಅಂಚಿನ ಸೊತ್ತು ಗಗ್ಗರ ಬೊಕ್ಕ ಅವು ಅವನಿಗೆ ತಕ್ಕುನು ಯಾನು ತೂತೆ ಕೆಲವು ಅವನು ಏಪುನು ಪಿರ ಹೊಡ್ದು ಅಂಚ ಎನ್ನಲೆ ಕೂಡ ಅವು ದಾದಾ ಗೊತ್ತು ಜೋಕ್ಲೆಗ್ ಅಸಹ್ಯ ಆಪುನು ಅಂತ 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 ಇರ್ ಪಲ್ಲೆಕ್ಕನೆ ಇತ್ತೆ ಈ ರೀತಿಯ ಒಂಜಿ ಸ್ಥಿತ್ಯಂತರಲ್ಲ ಮಾತ್ರ ನಮ್ಮಲ್ಪ ತೋಜೊಂದುಂಡು ಪಂಡ ಇರುತ್ತೆ ಸುರುಕು ಪಲ್ಲೆಕ್ಕನೆ ಒಂಜಿ ನುಡಿ ಕೊರ್ಪ ಅಂದು ಎಂಚಿನ ಮಧ್ಯಸ್ಥಿರ್ ಬತ್ತದು ಮಧು ಪನ್ಪುನಲ ಗಂಟೆ ಗಟ್ಟಲೆ ಪನ್ರೆ ಬಲ್ಲಿ ಅವು ಆತೊಂಜಿ ಅಗತ್ಯ ಅಲ್ಲ ಪೊರ್ಲುಲಾತ್ ಪೊರ್ಲುಲಾತ್ ಬೊಕ್ಕ ಈ ಎಣ್ಣೆ ಬುಲಿದ ತೊನ್ನಲ್ಪ ದರ್ಶನ ಬರ್ಪುನಲ್ಲ ಆತೊಂಜಿ ಸೂಕ್ತವಾಯಿನ ಪಂಡ ದುಂಬುದಕಲ್ನ ಕಾಲಡ್ ಇಜ್ಜಾಂಡ್ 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 ಇಜ್ಜಾಂಡ್.